Namaskara Mathirigla, welcome back to my channel Karthis Vlogs. My sorry, it's our channel Marathu Poninku and it's a new vlog again. Inila Somavara, last vlog Somavara adityanate. So ancha ite pirora inila Somavara anpande. Kanida pura gadibidi nikal notu malthina chit chat nyana upload mante avai bokka pira bayagu vlog start mantade. And where are we going? Dura panda Devasthanak pondula. Wow Devasthana andi ite nikalek poi bokka gottapundu. Ena husband Devasthanak poditte I mean pidar daand vandu inge bokkatunage na husband pidar ittiri yan pande tanishna odaina yavu yaanla tanishla mi parappa meedu pidadwa enkalenla Devasthana konale en panda so anshad yaan ena husband boka enna mage Devasthanagu pondula and Devasthanag muttudla and ondu o Devasthana an gottandate yes Kudupu Devasthana baida and card bannaga on the way in a mobile gonji message button dada message panda message dada panda Mangalurinalli male ilimukavagiddu ನಾಳೆಯಿಂದ ಶಾಲೆ ಎಂದಿನಂತೆ ಪ್ರಾರಂಭವಾಗುತ್ತಿದೆ and the message button yaano Tanishik pande Tanish was so upset and must bejarada ayyo deva iller bukka shalek podata andu tulege jokule udasina undu ee generation da jokulu shalerge popuner dechcha akul rajen enjoy mantadiru corona da raje and ittencha gadi gadi barsa battadu gadi gadi raja tikkonduಂಟು so tule ena husband phone battananda alpontun paterondulleru so Devasthanag batta bayyada portu udada special panda dalechi inchene onje Devasthanag ಬತ್ತೀನಿ ಅಂಡ್ ಮುಲ್ಪರ್ದು ಬೊಕ್ಕ ಎಂಕುಲು ಸೀದಾ ಪಿರೋಂಜಿ ದೇವಸ್ಥಾನಕ್ಕೆ ಪೋಯ ಆ ಮಂಜುನಾಥೇಶ್ವರನ ಕೃಪೆಗೆ ಪಾತ್ರರಾಯ ಸೊ ಇತ್ತೆ ಇನಿತ್ತ ವ್ಲಾಗನ್ ಶುರು ಮನ್ಪುಗನೆ ಇನಿ ದಾದ ಪೂರ ಉಂಡು ತುಕ ನಮ್ಮ ಒಂದು ಶಾರ್ಕ್ ಉಂಡು ವೈಟ್ ಶಾರ್ಕ್ ಓಲು ಸೀದಾ ಆರೆಂಜ್ ಫಿಶ್ Dad, हमको coins चाहिए। आओ कई मुकी तो पार्ट वेर के लगे। कोई हेल जस्ट बिग माय लेग। कोई कोल्ड उन्ने मस्त। Yes. ಸೋಮವಾರ ದೇವಸ್ಥಾನಕ್ಕೆ ಪೋಯಿನ ಕಥೆನು ಪಂಡೆ ಇತ್ತೆ ಇನಿ ಮಂಗಳವಾರ ಎಂತಾದ ಮಲ್ತೊಂದುಲ್ಲೆ ಪಂಡ ಕೆತ್ತಿದ ಸಾರ್ ಮಲ್ತೊಂದುಲ್ಲೆ ಸೊ ಅವೇನು ಯಾನು ನಿಕಲ್ ನೋಟಿನಿ ಶೇರ್ ಮನ್ಫೆ ಇತ್ತೆ ಅನ್ ಬನಲೆಗ್ ಒಂತೆ ಎಣ್ಣೆ ಪಾಡ್ದೆ ಒಂಜಿ 4 to 5 spoons of ಎಣ್ಣೆ ಪಾಡ್ದೆ ಪಾಡಿ ಬೊಕ್ಕ ಒಂಜಿ ಮೆಲ್ಲ ಈರುಳ್ಳಿನ ಕಟ್ ಮಂತದ್ದು ಪಾಡ್ದೆ ಆ ಒಂಜಿ 2 minutes ಫ್ರೈ ಆಗಿ ಬೊಕ್ಕ ಐಕೊಂಚೂರು ಸೋಂಪು ಬೊಕ್ಕ ಒಂಜಿ ತುಂಡು ಚೆಕ್ಕೆ ಬೊಕ್ಕ ಒಂಜಿ ಮೂಜಿ ಇಜಿಂಡ 4 ಲವಂಗ ಪಾಡೋಡು ಯಾ 4 ಪಾಡಿಯೆ ಬಟ್ ತೊಚ್ಪಾನಾಗ ಕ್ಯಾಮ್ರಾಗೆ ಎನ್ನ ಕೈ ಖಾಲಿ ಮುಂಜೆ ಬತ್ತೀನಿ ಬೊಕ್ಕ ಒಂಚೂರು ಕರಿಮೆಣಸು ಪಾಡ್ದೆ ಅವು ಪಾಡ್ನಾಗ ವಿಡಿಯೋ ಆಫ್ ಆದಿತ್ತನ್ ಗೊತ್ತಾಯ್ಜೆ ಅಂಚ ಅದು ಝೂಮ್ ಅಲ್ತು ತೊಚ್ಪಾಯೆ ಕರಿಮೆಣಸು ಪಾಡ್ದು ಫ್ರೈ ಆಗಿ ಬೊಕ್ಕ 2 minutes ಫ್ರೈ ಆಯ್ ಬೊಕ್ಕ ಐಕೊಂಜಿ ಮೂಜಿ ಗ್ರೀನ್ ಚಿಲ್ಲಿ ಪಾಡಿಯೆ ಬೊಕ್ಕ ಒಂಜಿ ಟೊಮೆಟೊ ಚಾಪ್ ಮಂತದ್ ಪಾಡಿಯೆ ಬೊಕ್ಕ ಒಂಜಿ ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೋಡು ಆ ಪೂರ ಒಂಜಿ 2 minutes ಫ್ರೈ ಆಯ್ ಬೊಕ್ಕ ಒಂಜಿ ಚೂರು ಮಂಜಲ್ ಪಾಡೋಡು ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡೋಡು ಕೊತ್ತಂಬರಿ ಸೊಪ್ಪು ಪಾಡಿ ಬೊಕ್ಕ ಜಸ್ಟ್ 1 minute ಫ್ರೈ ಮನ್ಪುಲೆ ಯಾವು ಮಸ್ತ್ ಪೊತ್ತ ಉಚ್ಚವೇನು ಬೊಕ್ಕ ಗ್ಯಾಸನ್ ಆಫ್ ಮಲ್ಪುಲೆ ಗ್ಯಾಸ್ ಆಫ್ ಮಲ್ತಿ ಬೊಕ್ಕ ಐಕೊಂಜಿ ಚೂರು ಖಾರದ ಪುಡಿ ಬೊಕ್ಕ ಧನಿಯಾ ಪುಡಿ 2 ಚಮಚದಾತು ಧನಿಯಾ ಪುಡಿ ಪಾಡಿ ಕೊರಿಯಂಡರ್ ಪೌಡರ್ ಬೊಕ್ಕ ತಾರಾಯ್ ಒಂದು ಮೂಜಿಲ ಗ್ಯಾಸ್ ಆಫ್ ಮಲ್ತಿ ಬೊಕ್ಕ ಪಾಡ್ಲೆ ದಯಪಂಡ ಮಸ್ತ್ ಪೊತ್ತು ಪೋಯಿಲಕ್ಕ ಪೌಡರ್ ಪೂರ ಪೊತ್ತು ಪೋಣ ಬೊಕ್ಕ ಬೇತೆ ಒಂಜಿ ಫ್ಲೇವರ್ ಬರ್ಪುಂಡು ಅಂಚಾದ ಗ್ಯಾಸ್ ಆಫ್ ಮನ್ಪುಲೆ ಅವೇ ಬೆಚ್ಚ ಯಾವುದು ಆಫ್ ಮಲ್ತಿ ಬೊಕ್ಕ ಚಿಲ್ಲಿ ಪೌಡರ್ ಕೊರಿಯಂಡರ್ ಪೌಡರ್ ಬೊಕ್ಕ ತಾರಾಯ್ ಪಾಡ್ದು ಅವೇ ಬೆಚ್ಚಗೆ ಫ್ರೈ ಆಪುಂಡು ಯಾವ್ ಇತ್ತೆ ದಾದ ಮಲ್ಪೊಟ್ಪಂಡ ಅವು ಪೂರ ಅರತಿ ಬೊಕ್ಕ ಬೆಚ್ಚ ಮಲ್ತಿನ ಅರತಿ ಬೊಕ್ಕ ಮಿಕ್ಸಿಗೆ ಪಾಡ್ದು ಎಡ್ಡೆ ಗ್ರೈಂಡ್ ಮನ್ಪೊಡು ಒಂಜಿ ಚೂರು ನೀರ್ಲ ಪಾಡ್ಲೆ ನೀರ್ ಏತು ಬೋಡು ತೂದು ಪಾಡ್ಲೆ ಮಸ್ತ್ ನೀರ್ ಪಾಡೊಚ್ಚಿ ಚೂರು ನೀರ್ ಪಾಡ್ದು ಎಡ್ಡೆ ಗ್ರೈಂಡ್ ಮನ್ಪುಲೆ ಅಂಡ್ ಇತ್ತೆ ಮಸಾಲ ಪೂರ ಎಡ್ಡೆ ಗ್ರೈಂಡ್ ಆವೊಂದುಂಡು ಅಂಡ್ ವೇಟ್ ಇತ್ತೆ ಗ್ರೈಂಡ್ ಸಣ್ಣ ಆಯ್ ಬೊಕ್ಕ ಐಕ್ ಪಿರ ಹೊರ ಒಂಜಿ ಚೂರು ಫ್ರೆಶ್ ಕೊತ್ತಂಬರಿ ಸೊಪ್ಪುನು ದೆಕ್ಕದು ಪಾಡ್ಲೆ ಒಂದು ಬೇತೆ ಒಂಜಿ ಫ್ಲೇವರ್ ತಿಕ್ಕೊಂಡು ಐಕೋಸ್ಕರ ಅಡೆಗ್ ಮಸಾಲ ರೆಡಿ ಆಂಡು ಇತ್ತೆ ಒಂಜಿ ಬನಲೆಗೆ ಎಣ್ಣೆ ಪಾಡ್ದು ಐಕೊಂಜಿ ಚೂರು ಉಪ್ಪು ಒಂಜಿ ಚೂರು ಮಂಜಲ್ದ ಪುಡಿ ಒಂಜಿ ಚೂರು ಖಾರದ ಪುಡಿ ಪಾಡ್ದು ದಾದ ಮಲ್ಪೊಟ್ಪಂಡ ಕೆತ್ತಿ ಬೇಯ್ಪದು ಬರತ್ತೆ ಅವು ಕೆತ್ತಿನ ಅಡಿಗೆ ಪಾಡ್ದು ಫ್ರೈ ಮಂತು ಬುಡ್ಲೆ ಫ್ರೈ ಮಂತದು ಅವೇನೆ ಸೈಡ್ಗೆ ದೆತ್ತದು ಇದು ಬುಡ್ಲೆ ಇತ್ತೆ ಪಿರೋ ಒಂಜಿ ಬನಲೆಗ್ ಎಣ್ಣೆ ಪಾಡ್ದೆ ಐಕೊಂಚೂರು ಸಾಸಿವೆ ಪಾಡ್ಲೆ ಸಾಸಿವೆ ಚಿಟಪಟ ಆಯ್ ಬುಕ್ಕ ಪಿರೋ ಒಂಜಿ ಈರುಳ್ಳಿನ ಸಣ್ಣ ಮೂರ್ದು
ಪಾಡ್ದು ಒಂದು ಈರುಳ್ಳಿನ ಒಂಜಿ 2 minutes ಫ್ರೈ ಮನ್ಪುಲೆ ಯಾವ ಐತ ಕಲರ್ ಒಂತೆ ಚೇಂಜ್ ಆವಡ್ ಇತ್ತೆ ಫ್ರೈ ಮಂತೊಂದುಲೆ ಫ್ರೈ ಆಯ್ಬೊಕ್ಕ ಐಕ್ ಒಂಚೂರು ಕರಿಬೇವು ಬೊಕ್ಕ ಒಂಜಿ ಚೂರು ಅರಿಶಿನ ಬೇರ್ ಸೊಪ್ಪು ಬೊಕ್ಕ ಅರಿಶಿನ ಪಾಡ್ದು ಫ್ರೈ ಮಂತದ್ದು ಇತ್ತೆ ಕಡೆದು ದೀತಿನ ಮಸಾಲ ಉಂಡತೆ ಅವೆನ್ ಪೂರ ಪಾಡ್ದು ಬಿಡ್ಲೆ ಪಾಡ್ದು ಒಂಜಿ 2 minutes ಒಂಚೂರು ಒಂಜಿ ಎಲ್ಲಿಯ ಜಸ್ಟ್ ಒಂಜಿ ಎಲ್ಲಿಯ ಕುದಿ ಬರಡು ಆಯ್ತಾ ಹಸಿ ವಾಸನೆ ಪನ್ಪೆರತ್ತೆ ಅವು ಪೋಡತ್ತೆ ಐಗೋಸ್ಕರ ಒಂಜಿ ಎಲ್ಲಿಯ ಕುದಿ ಬತ್ತಿ ಬೊಕ್ಕ ಐಕ್ ನಿಕಲೆಗೆ ಏತು ನೀರು ಬೋಡು ಆತು ನೀರು ಪಾಡ್ಲೆ ಯಾನ್ ನನ್ನೆಲ್ಲ ಜಾಸ್ತಿ ಪಾಡ್ದೆ ಇತ್ತೆ ತುಜ್ಪಾವೆ ತೂಲೆ ಇತ್ತೆ ಜಸ್ಟ್ ವಿಡಿಯೋಗೋಸ್ಕರ ಒಂಚೂರು ಪಾಡ್ದು ತುಜ್ಪಾಯೆ ಏತು ತೆಲುಪು ಬೋಡು ಆತು ನಿಕಲೆಗೆ ಏತು ಬೋಡು ಆತು ತೆಲುಪು ಮನ್ಪುಲೆ ಯಾನ್ ತುಲೆ ಈತು ತೆಲುಪು ಮಂತೆ ಇತ್ತೆ ಮಸ್ತ್ ತೆಲುಪು ತೋಜು ಬಟ್ ಕೊದಿ ಬೊಕ್ಕ ಒಂಚೂರು ತಿಕ್ಕಾಪುಂಡು ಅವ್ರೆ ಸೊ ಇತ್ತೆ ಕೊದ್ಯೋರ್ದ ದುಂಬು ಒಂಜಿ ಚೂರು ಉಪ್ಪು ಪಾಡೋಡು ಉಪ್ಪು ಏತು ಬೋಡ ಆತು ಪಾಡ್ಲೆ ಯಾನ್ ಒಂಜಿ ಒಟ್ರಾಶಿ ಇತ್ತೆ ಚೂರು ಪಾಡ್ದೆ ಬೊಕ್ಕ ಆ್ಯಂಡ್ ಲಾಸ್ಟ್ಗ್ ಟೇಸ್ಟುದು ಪಾಡ್ವೆ ಓಕೆ ಸೊ ಇತ್ತೆ ಕೊದ್ದಿ ಬೊಕ್ಕ ಕೆತ್ತಿ ಪಾಡ್ಲೆ ಮಿಕ್ಸ್ ಮನ್ಪುಲೆ ಆ್ಯಂಡ್ ಕೆತ್ತಿನ ನಿಕುಲ್ ಡೈರೆಕ್ಟ್ ಆಗಿ ಬೇಯ್ಪಾದ್ಲ ಪಾಡೋಲಿ ಅವು ಉಪ್ಪು ಅರಿಶಿನ ಖಾರದ ಪುಡಿ ಪೂರ ಪಾಡ್ದು ಫ್ರೈ ಮಲ್ಪೊಡಂದಿಜ್ಜಿ ಬಟ್ ಒಂಚೂರು ಎಕ್ಸ್ಟ್ರಾ ಫ್ಲೇವರ್ ಏನೋ ಒಂಚೂರು ಎಕ್ಸ್ಟ್ರಾ ಸೊ ಅಂಚಾದು ಅವನ್ ಫ್ರೈ ಮಂತದ್ದು ಕಜಿಪೂಗ್ ಪಾಡಿ ಇತ್ತೆ ರೆಡಿ ಆಂಡು ಕೆತ್ತಿ ಪಾಡಿ ಬೊಕ್ಕ ಒಂಜಿ 2 minutes ಕೊದ್ದಿನ ಅಡೆಗು ರುಚಿಯಾದ ಬಿಸಿ ಅನ್ನದ ಜೊತೆಗೆ ಸವಿಯಲು ತುಂಬಾ ಚೆನ್ನಾಗಿರುತ್ತೆ ಎಡ್ಡೆ ಅಪ್ಪುನು ಕೆತ್ತಿ ಸಾರು ಆಯ್ತು ಘಮ ಬೊಕ್ಕ ಟೇಸ್ಟ್ ಬೇತೇನೆ ಒಪ್ಪುಂಡು ನಿಕುಲ್ ಮಾತೆಲ್ಲ ಟ್ರೈ ಮನ್ಪುಲೆ ಬೊಕ್ಕ ಕಮೆಂಟ್ ಸೆಕ್ಷನ್ ಮರಪಂದೆ ಪನ್ಲೆ ಒಂದು ಟ್ರೈ ಮಂತಿ ಬೊಕ್ಕ ಕೆತ್ತಿದ ಸಾರು ಇಂಚಾ ಒಂದು ಮಸ್ತ್ ಶೋಕ್ ಆದಿತ್ತುಂಡು ಉಪ್ಪು ಖಾರ ಗೀರ ಪೂರ ಕರೆಕ್ಟ್ ಆದಿತ್ತುಂಡು ನಿಕುಲ ಟ್ರೈ ಮಂತದ್ದು ಎಂಕ್ ಪನ್ಲೆ ಇಂಚ ಬತ್ತನಂದು ಆಲ್ ರೈಟ್ ಇತ್ತೆದಾದ ಪಂಡ ಎಂಕಿನಿ ರಡ್ಡು ವಿಷಯಡು ಮಸ್ತ್ ಖುಷಿ ಆತನು ಒಂಜಿ ಖುಷಿದಾದ ಪಂಡ ಅವು ಮಾಮೂಲಿ ಅಪ್ಪ ದೇವರೇ ಅಟ್ಟಿಲ ಆಂಡತಪ್ಪ ಮಲ್ಲ ಕೆಲಸ ಆಂಡತಪ್ಪ ಬಟ್ ಕಿಚನ್ ಒಂಜಿ ಕ್ಲೀನ್ ಮನ್ಪುಡು ಸೊ ನಿಕುಲ್ ತೋಂದುಲೆ ಆನ್ ಆಲ್ರೆಡಿ ಕ್ಲೀನ್ ಮಂತೊಂದುಲೆ ಬಟ್ ನಾನೊಂದು ವಿಷಯದಾದ ಪಂಡ ಓ ಮೈ ಗಾಡ್ ಫೈನಲಿ ರೆಸಿಪಿ ಶೇರ್ ಮನ್ಪುಲೆ ಎಂದು ಕೆಲವದಕ್ಕೂ ಪನೊಂದಿತ್ತಾರೆ ಸೊ ಫೈನಲಿ ಇನಿ ಯಾನು ಒಂಜಿ ರೆಸಿಪಿನು ಶೇರ್ ಮಂತದೆ ನಾನೊಂಜಾತು ರೆಸಿಪೀಸ್ ಪಾಡುವೆ ನಿಕಲಿಗೆ ಇಂಚೆನೆ ಅಂದು ಪ್ಲೀಸ್ ಎನ್ನೊಂಜಿ ದಾಯ್ ಪಂಡ ನಿಕಲಿಗೆ ಗೊತ್ತುನು ಐ ಆಮ್ ನಾಟ್ ಅ ಗ್ರೇಟ್ ಶೆಫ್ ಇಂಕ ಪೂರ ಆತು ಎಕ್ಸ್ಪರ್ಟ್ ಲೆಕ್ಕ ಅಟಿಲಂತೂ ಮನ್ಪರೆ ಬರ್ಪುಜಿ ಆಂಡ ಬರ್ಪು ನೆಟ್ಟೆ ಒಂಜಿ ಅಟಿಲು ಪಂಡ ಒಂಜಿ ರೆಸಿಪಿನ ನಿಕಲ್ನೊಟ್ಟು ಶೇರ್ ಮಂತದೆ ಎನ್ನ ಚಾನಲ್ ನಾಡುನ ಒಂಜಿ ರಡ್ಡ ಮೂಜ ರೆಸಿಪಿ ಉಂಡು ಅಂದು ತೋಜುಡು ಅಥವಾ ರಡ್ಡೆನ ಉಪ್ಪುನು ಗೊತ್ತುಜಿ ಒಂಜಿ ಅಂತೂ ಸರಿ ನೆನಪುಂಡು ಒಂದು ಸೆಕೆಂಡ್ ಒನ್ ಮೂಜಿನೆತ್ತ ಪಾಡ್ದೇನ ಇಜ್ಜ ಓ ಅಂಡಲ ಅಪಾಗನ ರುಟು ಗೊತ್ತಿಜಿ ಬಟ್ ಖುಷಿ ಅಂತೂ ಆಂಡ್ ಸೊ ಈ ರೆಸಿಪಿ ನಿತ್ತೆ ಯಾನ್ ಬಾರಿ ಬಂಗಡ್ ಯಾನ್ ಒರ್ತೆ ವಿಡಿಯೋ ಶೂಟ್ ಮಂತದ್ದು ಅಟಿಲ್ ಮಂತೊಂದು ಶೇರ್ ಮಂತದಿನಿ ಸೊ ಯು ಹ್ಯಾವ್ ಟು ಟ್ರೈ ದಿಸ್ ಸೋಮವಾರದಿಂದ ಮಂಗಳವಾರಕ್ಕೆ ಬಂದು ಮಂಗಳವಾರದಿಂದ ಈಗ ಸದ್ಯಕ್ಕೆ ಬುಧವಾರದಲ್ಲಿದ್ದೀನಿ ನಾನು ಒಂಜಿ ಬ್ಲಾಗ್ ಮನ್ಪರೆ 3 ದಿನ ತೊಂದೆ ಆಂಡಲ ಶೋಕ್ ಇತ್ತನತೆ ಯಾನೆ ಪನೋಡಾತೆ ನಿಕುಲ್ ಪನ್ಲೆ ಶೋಕ್ ಇದ್ದನತೆ ಒಂಜಿ ಸೋಮವಾರದ ಮಂತೆ ಟಾಟಾ ಪೋತಿನ ಕುಡುಪು ಪೋತಿನ ತೊಚ್ಪಾಯೆ ಬೊಕ್ಕ ಮಂಗಳವಾರದ ಅಟೀಲ್ ತೊಚ್ಪಾಯೆ ಬೊಕ್ಕ ಬುಧವಾರದ ಸದ್ಯ ದಾಲೆಜ್ಜಿ ಈ ಬ್ಲಾಗ್ ಇಡಿಗೆ ಹಿಂಡಪುನು ತಿರದಿಕ್ಕುವೆ ನಿಕಲೆಗೆ ಆಯ್ನಾತು ಬೇಗ ಈ ಬ್ಲಾಗ್ ಒಂಚೂರು ಡಿಫ್ರೆಂಟ್ ಆದಿತ್ತನತೆ ದಯಪಣ ಆಲ್ಮೋಸ್ಟ್ ಬ್ಲಾಗ್ ಎಂಡಿಂಗ್ ಮುಟ ವಾಯ್ಸ್ ಓವರೇ ಇತ್ತು ನಿಕುಲೆ ನಾನು ಪಣ ಇಂಚ ಪಾತೇರ್ನ ತೂಯಿಜಾರೆ ಬಟ್ ಎಂಡಿಂಗ್ ತಿಕ್ಕೇತೆ ಯಾವತ್ತೆ ಖುಷಿ ಆತೆ ಇಂಪಾರ್ಟೆಂಟ್ ರೆಸಿಪಿ ಶೇರ್ ಮಂತದೆ ಅವೆನ್ ಟ್ರೈ ಮಂತದೆ ಇಂಕ ಪಲ್ಲೆ ಇಂಚ ಬತ್ತನಂದ ಅವೊಂಜಿ ನೆನಪದಿಲೆ ಬೊಕ್ಕ ಅದೇ ಪಿರತಿಕ್ಕುವೆ ಆಯ್ನಾತು ಬೇಗ ಒಂದು ಮುಗಿತುಂಡಾನೆ ಪಿರೊಂಜಿ ವ್ಲಾಗ್ ಸ್ಟಾರ್ಟ್ ಮನ್ಪರೆ ಅಪ್ಪನು ಸೊ ಅಂಚಾದು ಪಿರತಿಕ್ಕುವೆ ಕಾತನುಪ್ಲೆ ದಟ್ಸ್ ಅ ಬ್ಲಾಗ್ ಬಾಯ್.